ನೀ ನಿಕ್ಲೆಲ್ಲ ತಂಬೋಪುನು ವಾಸನೆ. ಹಲೋ ಫ್ರೆಂಡ್ಸ್, ಎಂಚೊಲ್ಲರ್ ಪೂರ? ಇನಿ ಐತಾರ, ನಮ್ಮೆಲ್ಲಡ್ ಐತಾರ ಸ್ಪೆಷಲ್ ಸೇಮೆದಡ್ಯ. ನಿಕಲ್ನೆಲ್ಲಡ್ ಐತಾರ ಸ್ಪೆಷಲ್ ದಾದ ಮಲ್ತಾರ ಪಂದ್ ಎನ್ನೊಟ್ಟಿಗೆ ಶೇರ್ ಮಲ್ಪಲೆ. ಸೇಮೆದಡ್ಯ ನಮ್ಮ ತುಳುನಾಡ್ದಕ್ಲೆ ಆಲ್ಮೋಸ್ಟ್ ಅದು ಗೊತ್ತಿಪ್ಪು, ಅಂಚ ಪನೊಡು ಪಂದ್ ಇಜ್ಜಿಂದ್ ಎನ್ನುವೆ. ಬೊಲ್ದರಿನ ಬೊದುಲ್ಪ ರಾತ್ರೆ ಬೊದುಲರೆ ಪಾರ್ದ್ ಕಾಂಡೆ ಕಡೆದ್ ಪುಂಡಿ ಮಲ್ತ್ ಬೇಯರ್ ದೀಪುನು ಆತೆ. ಬೊಕ್ಕ ಸೇಮೆದಡ್ಡೆ ಮನೆಟ್ ಸೇಮೆ ಒತ್ತುನು. ದಿಪ್ಪುನಗ ಮೂಲು ಕೋರಿದ ಕಜಿಪುಗು ರೆಡಿ ಮಂತೊಂದುಲ್ಲೆ. ಸೇಮೆದಡ್ಡೆಗ್ ಒಂಜೇ ಕೋರಿದ ಕಜಿಪು ಆವೊಡು, ಇಜ್ಜಿಂಡ ತಾರಾಯಿದ ಪೇರ್ ಆವೊಡು. ಅಂಚ ಕಾಂಡೆದವರ ದೋಸೆ, ಜೋಕ್ಲೆಗ್ ದೋಸೆ, ಎಂಕ್ಲೆಗ್ ಬ್ರೆಡ್ ತಿಂದದು ಚಾ ಪರ್ದಾಂಡ್. ನನಗ ಸೇಮೆದಡ್ಡೆಲ ಕೋರಿಲ 10 ಗಂಟೆಗೆ ಆವೊಡು. ಸೇಮೆದಡ್ಡೆ ಬೆಯ್ಯೊಂದುಂಡು. ನನ ಒತ್ತೆರೆ ಏರ್ ಮಾತ ಬರ್ಪೆರಂದು ತೂವೊಡು. ಅಂಚ ನನಕ್ಕೆ ಕೋರಿದ ಕಜಿಪು ರೆಡಿ ಮಲ್ಪುನು. ಮುಲೊಂಜಿ ಅಟಿಲ್ದ ಕೊನೆಟ್ ಟಾರ್ಚಿ ದೀತೆರ್ the. ಅವು ದಾದ ಪಂಡ ಬೇತೆ ವಾ ಸ್ವಿಚ್ಚಿಗ್ಲ, ಬೇತೆ ಸ್ವಿಚ್ ಆತು ನೆಂಚಿನ ಬೇತೆ ವಾ ಬೋರ್ಡ್ಗ್ಲಂದು ಆಪುಜಿ. ಅಂಚ ಅಂಚ ಸಂಡೆ ಸಂಡೆದು ಕಿಚನ್ಗ್ ಬರ್ಪುನಿ ಈ ಟಾರ್ಚಿ. ಬೊಕ ಅಂದು ಮಿಕ್ಸಿ ಒಂಚೂರು ಗಲೀಜು ಉಂಡು. ದಾಯೆ ಪಂಡ ವೀಡಿಯೋಗುಂದು ದೀದಿತ್ತೆ ಕ್ಲೀನ್ ಮನ್ಪೆರೆ, ಕ್ಲೀನ್ ಮನ್ಪೆರೆ ಅಂದ್ ಮುರಣಿ ಎನ್ನ ಕಂಡನಿ ನೆರಿಯೆರ್. ಈ ಕ್ಲೀನ್ ಮಲ್ಪುವನತ್ ಯಾನೆ ಮನ್ಪೊಡ ದಕ್ಕೊಡ ಮಿಕ್ಸಿನಿಂದು ಅಂಡ ಈಗ ನನಲ ಟೈಮ್ ಬೈದು ಜೀರೆ ಮನ್ಪುಲೆ, ಯಾನ್ ನನ ಮನ್ಪುಜಿ ಇಂದು ಪಂತೆ. ಮಸ್ತ್ ನಡಕೊಂಡೆ ಯಾನ್ ಮಿಕ್ಸಿನ್ ತೋಜಿಪವುಜಿ ನಿಕ್ಲೆಗ್. ಕೋರಿದ ಕಜಿಪುದ ಮಸಾಲೆ ನಿಕ್ಲೆ ಪನೊಡು ಪಂದ್ ಇಜ್ಜಿಂದೆನ್ನುವೆ. ದಾಯೆ ಪಂಡ ಎನ್ನ ವೀಡಿಯೋಡೇ ಯಾನ್ ಶೇರ್ ಮಂತುದೆ. ಕೊತ್ತಂಬರಿ ಚೂರು ಜಾಸ್ತಿ, ಬಾಕಿದ ಪೂರ ಚೂರು ಚೂರು. ಅಂಚನೆ ಕೋರಿದ ಸಾರ್ ಮನ್ಪೊಡಾಂಡ ಒಂತೆ ಕೊರಂಟ್ ನಿಂಚ ಪೊತ್ತುದು ಪಾಡೊಡು. ಕೋರಿದ ಚಿಕನ್ ಗ್ರೇವಿ ಮನ್ಪುನಾಂಡ, ಕೋರಿ ಸಾರಾಂಡ ಉಂದು ಬಾರಿ ಶೋಕ್ ಆಪುಂಡು, ಬಾರಿ ಟೇಸ್ಟ್ ಆಪುಂಡು. ಅಂಚನೆ ಸಾರು ಕ್ಯಾಟ್ರಿಂಗ್ ದ ಸಾರ್ ಲಕ್ಕನೆ ಆಪುಂಡು. ಕ್ಯಾಟ್ರಿಂಗ್ ದಕಲ್ನ ಚಿಕನ್ ಸಾರ್ ನಿಕ್ಲೆ ಗೊತ್ತುಂಡು ಎಂಚ ಇಪ್ಪುಂಡು ಪಂದ್. ಸೊ ತೂವೊಂದುಲ್ಲರತೆ, ಇಂದೆನ್ ಒಂತೆ ಗ್ರೈಂಡ್ ಆಯಿ ಬೊಕ್ಕಂದೇನು ಇಂದೆನ್ ಪಾಡ್ರೆ. ಇಂದೆನ್ ಮಾತ್ರ ಗ್ರೈಂಡ್ ಮನ್ಪೆರೆ ಸುರುಕು, ಇಂದೆನ್ ಬೊಕ್ಕ ಪಾಡ್ರೆ. ಸೇವೆದಟ್ಟಿ ಒತ್ತೆರೆ ಸುಮಾರು ಜನ ಬೈದೆರ್. ನಮ್ಮ ಇಲ್ಲಲ್ ಈ ಟೈಪ್ದ ಮನೆ ಉಂಡು. ಇಂದು ಮೆಟಲ್ ಕರ್ಬದ ಆದಿಪ್ಪೊಡು. ಎಂಕ್ ನೆತ್ತ ಬಗ್ಗೆ ಸರಿ ನಾಲೆಜ್ ಇಜ್ಜಿ. ಆಂಡ ಎನ್ನ ಅಜ್ಜಿ ಇಲ್ಲಡ್, ಎನ್ನ ಪೊಪ್ಪನ ಅಮ್ಮನ ಇಲ್ಲಡ್ ಇತ್ತೆಲ ಅವು ಪಿತ್ತಾಳೆದ ಮರ, ಪಿತ್ತಾಳೆದ ಸೇಮೆದ ಮನೆ ಉಂಡು. ಅಂಚನೆ ಎನ್ನ ಕಂಡನಿನ ಅಜ್ಜಿ ಇಲ್ಲಡ್ ಇತ್ತೆಲ ಮರತ ಉಂಡು. ಅಂಚನೆ ಕೆಲವೆರ್ನ ಇಲ್ಲಡ್ ಕೆಲವು ಟೈಪುದ ಸೇಮೆದಡ್ಡೆ ಒತ್ತೆರೆ ಮೂಲು ಪುಂಡಿ ಬೇಯ್ತುಂಡು. ಪುಂಡಿನ್ ಇಂಚ ಉದ್ದ ಶೇಪುಗು ಮಲ್ತೊಂಡ ಈಸಿ ಆಪುಂಡು. ಎಕ್ಸ್ಟ್ರಾ ಆಮೇಕ್ ಇಮೇಕ್ ಪೂರ ಬೂರುಜಿ. ಸೇಮೆದಡ್ಡೆ ಮಲ್ಪುನಾಂಡ ಇಲ್ಲದಕುಲು ಪೂರ ಅಟಿಲ್ದ ಕೋಣೆಡೆ ಇಪ್ಪುವೆರ್. ನಿಕಲ್ನ ಇಲ್ಲಡ್ಲ ಇಂಚನ ಅತ್ತ ಎಂಕ್ ಗೊತ್ತುಜ್ಜಿ. ನಮ್ಮ ಇಲ್ಲಲ್ ಇಂಚೆನೆ. ಎಂಕುಲು ಎಲ್ಯ ಉಪ್ಪುನಗಲ ಅಂಚೆನೆ. ಸೇಮೆದಡ್ಡೆ ಮನ್ಪುನಾಂಡ ಎಂಕುಲು ಪೂರ ಕಿಚನ್ಡ್ ಉಂತೊಂತ. ಒರಿಯಾಗ್ ಬಚ್ಚಿನಗ ಒರಿ ಒತ್ತೆರೆ ಅತ್ತುಂಡ ಅವೆನ್ ತೂವೊಂದು ಉಂತುನ ಒಂಜಿ ತೂಪುನನೆ ಒಂಜಿ ಖುಷಿ, ತೂಪುನನೆ ಒಂಜಿ ಕ್ಯೂರಿಯಾಸಿಟಿ. ಅನ್ ಅರಿ ಅಂಟಿತ್ತುಂಡ ಒಂಜಿ ರಡ್ಡ್ ಒತ್ತುನಗನೆ ಬಚ್ಚೆರೆ ಸುರು ಆಪುಂಡು. ಅಂಚ ಬೊಕ್ಕೊರಿಯಗ್ ಒತ್ತೆರೆ ಕೊರೊಡು ಆಪುಂಡು. ಅಂಚೆನೆ ಇಂದು ಪತ್ತುನಲ ಅಂಚೆನೆ, ಯಾನ್ ಪತ್ತುವೆ ಈ ಪತ್ತುವೆ ಪಂದ್ ಎಂಕ್ಲೆ ಏಪಲ ಸೇಮೆದಡ್ಡೆ ಮನ್ಪುನಗ ಫೈಟ್. ಫೈಟ್ ಪಂಡ ಆರ್ಗ್ಯೂ, ಯಾನ್ ಮನ್ಪುವೆ ಈ ಮನ್ಪು ಪನೊಂದು. ಅಂಚ ಸೇ ಬೊಕ್ಕ ಸೇಮೆದಡ್ಡೆ ಮಲ್ತಿನಾನಿ ವನಸ್ ಬೊರ್ಚಿ ಇಲ್ಲಡ್, ಆನಿ ನುಪ್ಪು ಮನ್ಪೊಡುಂದೇ ಇಜ್ಜಿ. ನಮ್ಮ ಇಲ್ಲಲ್ ಬಾರೆದ ಇರೆಕ್ ಬಾರಿ ಪ್ರಾಬ್ಲಮ್. ಒಂಜಿ ಒಂಜೊಂಜಿ ಎಲ್ಯ ಗಿಡಟ್ ಒಂಜೊಂಜಿ ಇರೆ ತಿಕ್ಕುಂಡು. ಅಂಚ ಆ ಒಂಜೊಂಜಿ ಇರೆನೆ ಕನಪುನು ಮುರಣಿ ಮಾಂಜಿ ಫ್ರೈಕ್ಲ. ಅಂಚೆನೆ ಎಂಕ್ ಒಂಜೇ ಎಲ್ಯ ಇರೆ ತಿಕ್ಕುದುಂಡು. ಇನಿ ಅಂಚೆನೆ ಯಾನ್ಲ ಅಂಚೆನೆ ಇನಿ ನುಪ್ಪು ಮಲ್ಪುಜಿ, ಇನಿ ಸೇಮೆದಡ್ಡೆನೆ ಯಾವು, ಮಾತೆರ್ಲ ಅವೇ ಬೋಡುಂದು ಪನೊಂದುಲ್ಲೆ. ನುಪ್ಪು ಮಂತುಂಡಲ ಪೊಕ್ಕಡೆ ಒರಿಯುಂಡು. ಅಂಚ ಇನಿ ಕಾಂಡೆನೆ ಬೇಲೆ ಫಿನಿಶ್, ಸೇಮೆದಡ್ಡೆಲ ಕೋರಿದ ಕಜಿಪುಲ. ಕೋರಿದ ಕಜಿಪು ಮೂಲೊಂತೆ ತೆಲ್ಪು ದೀತೆ, ತೂವೊಂದುಲ್ಲರ್ ತೆಲ್ಪುಂಡು. ದಾಯೆ ಪಂಡ ಇತ್ತೆ ಕಾಂಡೆನೆ ಕೋರಿದ ಕಜಿಪು ಮನ್ಪುನು. ಇಂದು ಬಯ್ಯ ಮುಟ್ಟ ನನ ಬೆಚ್ಚ ಮಂತುದಾನಗ ಮಸ್ತ್ ಮಂದ ಆಪುಂಡು. ಅವ್ಲ ಕೊರಂಟ್ ಪಾಡ್ನೆಡ್ದಾತ್ರ ಮಂದ ಮಂದನೆ ಆವೊಂದು ಪೋಪುಂಡು. ಇತ್ತೆ ಬೆಚ್ಚೊಡು ಮಾತ್ರ ಇಂಚ ತೆಲ್ಪುಂಡು. ಐಕೊಂತೆ ದೀನಗ ತೆಲ್ಪೆ ದೀತೆ. ಸೇಮೆದಡ್ಡೆಗಿಂಚ ಕೊರಂಟ್ ಪಾರ್ದ್ ಸಾರು ಮಂತುನ ಮಸ್ತ್ ಟೇಸ್ಟ್ ಆಪುಂಡು ಸಾರು. ಆಂಡ್, ನಮ್ಮ ಮೂಲು ಸೇಮೆದಡ್ಡೆಲ ಕೋರಿದ ಸಾರ್ಲ ರೆಡಿ ಆಂಡ್. ನನೊಂಜಿ ಚಾ ಒಂಜಿ ಆಂಡ ಬ್ಯಾಟಿಂಗ್ ಕುಲ್ಲುನೆ. ನಿಕ್ಲೆಗ್ಲಾ ತೂದು ಎಂಚ ಆವೊಂದುಂಡು? ಬರ್ಕ ಪಂದ್ ಆವೊಂದುಂಡೆ. ಬರ್ಕ ಪಂದ್ ಆಪುನತ್. ನಿಕುಲ್ಲ ಬಲೆ, ನಮ ಚಾ ಪರ್ರೆ ಕುಲ್ದ. ನಿಕುಲು ಮೂಲು ತೂವೊಂದುಲ್ಲರ್ ಮಾತೆರ್ನ ಮಂಡೆಡ್ಲ ಎಣ್ಣೆ ತೋಜುಂಡು ಅಂದಿನಿ ಸಂಡೆ ಅಂಚ ಪೂರೆರ್ಲ ಕಾಂಡೆನೆ ತರೆಕ್ ಮಸ್ತ್ ಎಣ್ಣೆ ಪಾರ್ದ್ ಮಸಾಜ್ ಮಂದೆರ್. ನನ ದಾಲ ಬೊರ್ಚಿತ್ತೆ ಇಂಚೆನೆ ತಿಂದುದು ಜೆಪ್ಪುನು ನನ ಬಯ್ಯಗೆ ಲಕ್ಕುನುಂದು ಪನೊಂದುಲ್ಲೆರ್. ಎನ್ನ ಮೂಲು ಟೈಲರಿಂಗ್ ಮಿಷಿನ್ ಸರಿ ಇಜ್ಜಿ ಸರಿಟ್ ಪೆಡ್ಲ್ ಆವೊಂದಿಜ್ಜಿ ಅಂಚನೆ ಸ್ಟಿಚ್ಲ ಸರಿ ಬೂರೊಂದಿಜ್ಜಿ ಸ್ಟಕ್ ಆಪುಂಡು ಅಂಚ ಯಜಮಾನ್ರು ಟೈಲರಿಂಗ್ ಮಿಷಿನ್ ಸರಿ ಮಲ್ತೊಂದುಲ್ಲೆರ್ ಅರೆಗ್ ಗೊತ್ತುಂಡು ಮಿಷನ್ ಸರಿ ಮನ್ಪೆರೆ ದಾಯೆ ಪಂಡ ಅರ್ನ ಅತ್ತಿಗೆನಕುಲು ಪೂರ ಟೈಲರ್ ಅಂಚ ಅರೆಗ್ ಅವೆನ್ ತೂದು ಮಲ್ತುದು ಗೊತ್ತುಂಡು. ಸೇಮೆದಡ್ಯ ಕೋರಿ ಬಂಜಿ ಫುಲ್ ಆದ್ ಫುಲ್ಲು ಮಲ್ತುದು ಜೆತ್ತಿನಕುಲು ಬೊಕ್ಕ ಲಕ್ಕಿನಿ ಬಯ್ಯನೆ ಬಯ್ಯ ಲಕ್ಕುದು ಮೂಲು ಬಯ್ಯದ ಚಾಪರ್ದ್ ವಾಕಿಂಗ್ ಪೋವೊಂದುಲ್ಲ. ಇನಿ ಸಂಡೆ ಅತ್ತೆ ಅಂಚ ಗುಡ್ಡಡ್ ಫುಲ್ ರಶ್ ಉಂಡು ಮಾತ ಗಾಳಿಪಟ ಬುಡ್ರೆ ಪೂರ ಬೈದೆ. ಸಂಡೆ 4 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು ಮೂಲು ಗಾಳಿಪಟ ಬುಡ್ರೆ ಇತ್ತೆ ಗಂಟೆ ಐನಾರೆ ಕರೀದ್. ಎಂಕುಲೆ ಪೋಪುನು ವಾಕ್ ಇನಿ ಇನಿಕ್ಲೆನ್ನೆಲ್ಲ ಪೋಪುನು ವಾಕಿಂಗ್ ವಾಕಿಂಗ್ ಅತ್ತು ವಾಕಿಂಗ್ ಇರ್ದು ಶೋಕುದ ಗಾಳಿದ ತೊಂದರೆ ಅಂದ್ ಪನೊಲಿ ಫ್ರೆಶ್ ಆಯಿನ ಗಾಳಿ ದಾಲ ಕಲಬೆರಕೆ ಇಜ್ಜಂದಿನ ಗಾಳಿ ಅತ್ತದೆ ಫ್ರೆಶ್ ಗಾಳಿ. ಕಲಬೆರಕೆ ಒರ ಉಪ್ಪುಂಡು. ಹೋಯ್ತಾ ಧೂಳುದ ಧೂಳು. ಕಲ್ಲುದ ಕೋರೆ ಓ ಅವಲೊಂಜಿ ಗೋಲಿದ ಮರ ಉಂಡತೆ ಐತ ಅಡಿಟ್ ಬತ್ತದ ಕುಲೋನ್ವ ಗಾಳಿ ಶೋಕಾಪು. ಇನ್ನು ಎತ್ತಂತೆ ಜನ ಜಾಸ್ತಿಯೇ ಉಂಡು ಪಂಡ ಇಂದು ಹೆಂಚಿನ ಪಂಡ ಇಂದು ಗಾಳಿಪಟ ಬುಡ್ರೆ ಪೂರ ಬರ್ಪೇರು. ಎಂಗಲ ಕಿನ್ನಿ ಬಲಿಪುಂತುಲೆ ಮುರಣಿ ಮೂಲೊಂಜಿ ಮಲ್ಲ ಕಪ್ಪೆ ಇತ್ತುಂಡು. ಓ ದೊಡ್ಡಪ್ಪ ಬಲ್ಲೆಡುಗುಲು ಒಂದು ಕೂಪಾಡೊಂದುಲ್ಲೆ ಎಂಕುಲು ದೊಡ್ಡಪ್ಪ ನಾಡೊಂದುಲ್ಲ ದೊಡ್ಡಪ್ಪ. ರೆಡಿ ಸ್ಟಡಿ ಗೋ ದೊಡ್ಡಪ್ಪ. ದೊಡ್ಡಪ್ಪನ ಕೈಯಲ್ಲಿ ಏನುಂಟು ಏನು ದೊಡ್ಡಪ್ಪ? ಒಂದು ದಾದ ಗೊತ್ತುಂಡೆ ಮುರಳಿ ಸಾರ್ ಮಂತದ ನೈಕ್ ಎಂಚಿನ ಪಂಡೇರ್ ಮಾತ ಪುನರ್ಪುಳಿಂದ ತುಳುಟು ಪನ್ಪ ಕನ್ನಡ ಅಡಿಕೆಲೆರ ಎಂಜನ ಪುದರಂಡೆ. ಕೊಯ್ನೈರು ಫ್ರೆಶ್ ಉಂಟು. ಫ್ರೆಶ್ ಉಂಟು. ಜಿಮ್ ಇಜ್ಜಿನಲ್ಲ ಮಲ್ಲೆ ಜಿಮ್ ಮೂಲೊಂಥರ ಎಲ್ಯ ಮಟ್ಟದ ಜಿಮ್ ಒಂದಿತ್ತು ನೆಂಕ್ಲೆಗ್ ಕಾಂಡೆ ಬತ್ತದು ನೆಟೆ ಇಂದೆಟ್ ನೇಲೊಂದಿತ್ತ. 1, 2, 3, come on! ಅಲೆ ಇಂಜ ಎಲ್ಯ ಮಟ್ಟದ ಜಿಮ್ ಒಂದಿತ್ತು. ಇಂದೆಟ್ ಫುಲ್ ಬಾಡಿ ಸ್ಟ್ರೆಚ್ ಇಂದು ಬೊಕ್ಕಡು ನೇಲುನು. ಇನಿ ಮೂಲು ಬೇಲೆದಕ್ಲು ಏರ್ಲ ಇಜ್ಜಿ ಬೇಲೆ ಆವೊಂದಿಜ್ಜಿ ಇಜ್ಜಿಂಡ ಮೂಲು ಸೌಂಡುಡು ಈತ್ ಶೋಕು ಪಾತೆರ್ನ ವಾಯ್ಸ್ಲ ಕ್ಲಿಯರ್ ಕೇಂದಂದು. ಇಂದು ತೋಜುಂಡತೆ ಅವು ಇಂದು ಕಟ್ಟಿಂಗ್ ಕಲ್ಲು ಲಕ್ಕಾವುನ ಮಿಷಿನ್ ಅಂಚನೆ ಬೊಕ್ಕೊಂಜಿ ಕಲ್ಲುಗ್ ಮಾರ್ಕ್ ಪಾಡುನ ಮಿಷಿನ್ ಉಂಡು ಅವು ತಿರ್ತುಡು ಉಂಡಾದ ಕೆಂಪು ಕಲ್ಲುದ ಕೋರೆ. ಇಂದೆಟ್ ಬೆನ್ಪುನಕುಲು ದಿನಟ್ ಏತ್ ಬೆನ್ಪೆರಿಯೆ? ಓ ಮಾರ್ಕ್ ಬಾಡ್ಲ ಹಾಂ ಓ ಅಲ್ಪ ತೋಜೊಂದುಂಡತೆ ಅವ್ವೇ ಮಾರ್ಕ್ ಪಾಡ್ನ ಮಿಷನ್ ಝೂಮ್ ಮಲ್ತೊಂದುಲ್ಲೆ. ಇಂದು ಮಾರ್ಕ್ದ ಮಿಷನ್ ಮಾರ್ಕ್ ಪಾಡ್ನ ದೀ ಬಲ್ಲೆ ಮಗ. ಪುರಾಣಿ ಎಂಕುಲು ವಾಕಿಂಗ್ ಬನ್ನಗ ನೆಟೆ ಬಲ್ಲೆಡ್ ದಾದನ ಸೌಂಡ್ ಆಂಡ್. ಇನಿಲ ಒಂದುಂಡು. ಅಂಚ ತಿರ್ತೊಂಜಿ ಮಲ್ಲ ಮಾಟೆದಲ್ಲ ಕೊಂಡು ಇಂಬೆರ್ ಪನ್ಪೆರ್ ಕಾಡು ಪಂಜ ದಿಪ್ಪೊಡು ಪಂದ್. ಆಂಡ ಬಲ್ಲೆ ಸೌಂಡ್ ಆನಗ ಎಂಕುಲು ತೂಯಿ ಅಲ್ಪ ಒಂಜಿ ಮಲ್ಲ ಒಡು ಉಂದು ಪನ್ಪೆರ್ ಅವು ಇತ್ತುಂಡು. ಸೌಂಡ್ ಆವೊಂಡು ಉಂಡು. ಬಾವ ದಾದನ ಉಂಡಿ ಅಲ್ಪ ಅಲೆ ಅಂಚಿ ನಿರಲಿಜ್ಜಿ ಪಕ್ಕಡೆ ಬೋಡು. ಗಾಳಿ ತುಲೆ ಬಾರಿ ಶೋಕದ ಗಾಳಿ. ಅರೆಗಾಲದ ಗಾಳಿ ಬಾರಿ ಶೋಕೆ, ಮರಿಯಾಲದ ಗಾಳಿ ನರಮಣಿನ್ ದಕ್ಕು ಅಂಚೊಪ್ಪುಂಡು. ಮರಿಯಾಲಡ್ ಗಾಳಿ ಭಯಂಕರ ಕುಲ್ಲೆರ ಆಪುಜಿ. ಇಂದುವೆ ಕೆಂಪು ಕಲ್ಲುದ ಕೋರೆ, ಇಂದು ಏರ್ ಮಾತ ತೂತರ್ ಏರ್ ಮಾತ ತೂತುಜರ್ ಎಂಕ್ ಗೊತ್ತುಜಿ. ಆಂಡ ತೂವನ್ನಕ್ಲೆಗ್ ಒಂಜಿ ತುಯಿಲಕಾಂಡು ಪಂದ್ ಯಾನ್ ಶೇರ್ ಮಂತೊಂದುಲ್ಲೆ. ಮೂಲೊಂದು ಈತೆ ಅತ್ತ್ ಇಂದೆಟ್ ನನ ಎಡ್ಡೆಗಲ್ಲು ಬೇತೆ ನಕರಿ ಎಡ್ಡೆ ಅಂದ್ ಪೂರ ಪನ್ಪೆರ್, ಅವೆನ್ ಪೂರ ಡಿವೈಡ್ ಮನ್ಪೆರುಂಡು. ಅಂಚನೆ ಇಂದೆಟ್ ಬೆನ್ಪುನಕ್ಲೆ ಇನ್ಕಮ್ಲ ಎಡ್ಡೆನೆ ಉಂಡು. ಕಷ್ಟ ಉಂಡು ಬೇಲೆ, ಆಂಡ ಕಷ್ಟಗ್ ತಕ್ಕ ಪ್ರತಿಫಲಲ ಉಂಡು. ಇನಿ ಸಂಡೆ ಆಯಿನೆಟ್ ಬೇಲೆದಕುಲು ಇಜ್ಜೆರ್, ಇಜ್ಜಿಂಡ ಮಸ್ತ್ ಸೌಂಡ್ ಬರ್ರೆ ಆಪುಜಿ ಇಂಚಿಗ್ ಸೌಂಡುಡು ಆತ್ ಸೌಂಡ್ ಇಪ್ಪುಂಡು. ಇಡೇ ದಾಯಿ ಬರ್ಪುನು ಪಂಡ ಮೂಲೊಂಜಿ ಎಂಕಲ್ನ ಉಯ್ಯಾಲೆ ಉಂಡು ತೂಲೆ. ಉಂದು ನ್ಯಾಚುರಲ್ ಆದ್ ಆತಿನ ಉಯ್ಯಾಲೆ, ಏರ್ಲ ಪಾಡ್ದಿನ ಅತ್ತ್. ಇಂದೆಟ್ ಒಂತೆ ಕುಲ್ದು ಗೊಬ್ಬುನು. ಹಾ ಆರೇನಿ ಫಸ್ಟ್ ಕುಲ್ಲುಂದು ವೀಡಿಯೋಡು ಪುರಾಣಿಡ್ ದಿಂಚಿ ಯಾನ್ಲ ಜೋಕುಲ್ಲ ಮಾತ್ರ ಕುಲ್ಲಂತಿ. ಮಿತ್ತ ಕಾರ್ ಕೊಡ್ದು ಅಲ್ಪ್ಲೆ. ನಕ್ಲೆ ಓ ಬ್ರೂಸ್ಲಿ. ಈ ವಿಡಿಯೋ ನಡುಟು ಆರೊಂಜಿ ಸಾಂಗ್ ಪಂತೆರ್, ಸಾಂಗ್ ಪಂತೆರ್ ಪಂಡ ಫುಲ್ಲು ಪಂತುಜೆರ್, ಜಸ್ಟ್ ಚೂರು ಪಂತೆರ್. ಅವು ಏರೆಕ್ಕೆ ಇಂದೆಂಡ್ ಕಮೆಂಟ್ ಮನ್ಪ್ಲೆ ತೂಕ ಏರೆಗ್ ಪ್ರೈಸ್ ತಿಕ್ಕುಂಡು ಪಂದ್. ಪ್ರೈಸ್ ಬೋಡಾಂಡ ಪ್ರೈಸ್ ಕೊರ್ಕ. ಅಂಚೆನೆ ಇನಿ ಮಸ್ತ್ ದೊಂಬುಂಡು, ಅಂಚ ಪೂರ ಪೋಯಿ ಪೋಯಿ ಪನೊಂದುಲ್ಲೆರ್ ಅಕುಲು ಪೂರ ಪೋತೆರ್. ಅಂಚ ಯಾನ್ ಅಕ್ಲೆನ ಅಂಚಿಯೇ ತೂವೊಂದುಲ್ಲೆ, ಯಾನ್ ಒರ್ತೆ ಮೂಲು ಉಯ್ಯಾಲೆಡ್ ಗೊಬ್ಬೊಂದುಲ್ಲೆ. ಏಪಲ ಈತ್ ದೊಂಬು ಉಪ್ಪುಜಿ, ಇನಿ ಆಜೆ ಆವೊಂದು ಬತ್ತುಂಡಲ ಮಸ್ತ್ ದೊಂಬುಂಡು. ಎಂಕ್ ಉಯ್ಯಾಲೆ ಪಂಡ ಮಸ್ತ್ ಇಷ್ಟ, ಉಯ್ಯಾಲೆಡ್ ಗೊಬ್ಬುನು ಪಂಡ ಮಸ್ತ್ ಇಷ್ಟ. ಎಂಕುಲು ಎಲ್ಯ ಉಪ್ಪುನಗ ಒಂಜಿ ಕುಕ್ಕುದ ಮರಕ್ ಟೈರ್ಲೆನ್ ಪೂರ ಜಾಯಿಂಟ್ ಮಲ್ತೊಂಜಿ ಉಯ್ಯಾಲೆ ಪಾಡೊಂತೆರ್. ಯಾನ್ ಲಕ್ಕಿ ಕೂಡ್ಲೆ ಪೋದು ಆ ಉಯ್ಯಾಲೆಡೆ ಕುಲ್ಲೊಂದಿತ್ತೆ. ಅಂಚೆನೆ ಕತ್ತಲಾಯಿನಟಲ ಕುಲ್ಲೊಂತೆ ನನ್ ವನಸ್ಗ್ ಚಾಕ್ ಅಮ್ಮ ಬೊಬ್ಬೆ ದೀವೊಂದಿತ್ತೆರ್. ಈ ಉಯ್ಯಾಲೆ ತೂನಗ ಎಂಕ್ ಎನ್ನ ಚೈಲ್ಡ್ಹುಡ್ ಪೂರ ನೆನಪಾವೊಂದಿತ್ತ್ಂಡ್. ಅಂಚೆನೆ ಈ ಉಯ್ಯಾಲೆಡ್ ಗೊಬ್ಬೊಂದು ಗೊಬ್ಬೊಂದು ಅರೆಡ ಪೂರ ಪನೊಂದಿತ್ತೆ. ಎನ್ನ ಮೆಗ್ದಿಗ್ ನೆನಪಿಜ್ಜಿ. ಇಂದೆನ್ ತೂನಗ ನಿಕ್ಲೆಗ್ ಒವ್ವ ಮೂವಿ ತೂವೊಂದುಲ್ಲರ ದಾದನ ಹಾರರ್ ಸೀನ್ ಉಪ್ಪು ಪಂದ್ ಒಂಥರ ಹಾರ್ಟ್ ಬೀಟ್ಸ್ ಫಾಸ್ಟ್ ಸ್ಲೋ ಆವೊಂದಿಜ್ಜ. ಕರಡಿ ಅತ್ತತ ಕರಡಿ ಅತ್ತತ ಕಪ್ಪು ಕಪ್ಪು ತೋಜನ್ ನಂತರ ಕಾಡುಲ ಕನೆಜ್ಜೆ ಅಂಡ ಬಾರಿ ಕೂಲ್ ಆಪುಂಡತ ಒಂಜಿ ಚೂರ್ಲಾ ಸೆಕೆ ಆಪು. ವೆಲ್ವೆಟ್ ದಲಕೊಂಡ ಇಲ್ಲಾಗೆ ಸಾಫ್ಟ್ ಉಂಡು ಅತ ವಾವಾ ಟೈಪ್ ದೇವೇರ್ನ ಸೃಷ್ಟಿ ವಿಚಿತ್ರ. Thanks to special god. ಅಕ್ಕ the ಅಕ್ಕ ಲಕ್ಲೆ ಮೀನುಂಡು ಕಾದ್ರೆ ಮೀನುಂಡು. ಈರೆತ್ತಲ ಗಟ್ಟಿ ಮನ್ಪೆರುಂದು ಮುಳ್ಳುದ ಮರ ಪೊಂಗರದ ಅಂತ ಪನ್ಪೆರು ನೆತ್ತ ಗಟ್ಟಿ ಮನ್ಪೆರು ಬಾರಿ ಶೋಕ್ ಆಪುಂಡು ಚಪ್ಪೆಲ ಆಪುಂಡು ಚೀಪೆಲ ಆಪುಂಡು ಬಾರಿ ಶೋಕ್ ಆಪುಂಡು ಗಟ್ಟಿ. ಅಂಚೆನೆ ಎಲ್ಯ ಜೋಕ್ಲೆಗ್ ಮೀಪುನ ನೀರುಗು ಪಾಡುವೆರು ಗುದ್ದುದು ಪೊಂಗರದ ಅಂತ ಶೀತಗ್ ಪೂರ ಎಡ್ಡೆ. ಅಂಚೆನೆ ಜೋಕ್ಲೆ ಶೀತ ಆಂಡಲ ಇಂದೆನು ಗುದ್ದುದು ಐತ ರಸ ದೆತ್ತದು ಬೆಚ್ಚ ಮಂತದು ಮುಂಡಗ್ ಪೂರ ಪಾಡ್ಂಡ ಶೀತ ನೀರಾದ್ ಜತ್ತು ಪೋಪುಂಡು. ಅಂಚೆನೆ ಶೀತ ಕಮ್ಮಿ ಆಪುಂಡು. ಬೊಕ್ಕ ಅಂದು ತೇರೆದ ಮರ ಜೋಕ್ಲೆ ಕೊಡಿ ಮರ್ದ್ ಕೊರ್ನಾಗ ಈ ನೆತ್ತ ಕೊಡಿನ್ಲ ಪಾಡೋಡೆ ಇಜ್ಜಿಂದ ನೆತ್ತ ಅಡಿಕ್ ಪೋನಾಗ ಈ ಮರ ಅಡಿಕ್ ಪೋನಾಗ ಬಾಪು ದಪ್ಪ ಆಪೆರು ಮೋನೆ ಪೂರ ದಪ್ಪ ದಪ್ಪ ಆಪುಂಡು ಬಾಪು ಎರಂದು ಪನ್ಪೆರು. ಬೊಕ್ಕ ಐಕ್ ಶಾಂತಿ ಮರ ಅಡಿಕ್ ಪೂರ ಪೋಯೆರುಂಡು ಕೆಲವು ಪೂರ ಪ್ರೊಸೀಜರ್ ಉಂಡು. ಅಂಚೆನೆ ಇದು ಗೋಲಿದ ಮರ ನೆಟ್ಲ ಗಟ್ಟಿ ಪೂರ ಮನ್ಪೆರು ದೆತ್ತ ಇರೆಟ್ಲ. ನನ್ನ ಎಂಕಲ್ನ ಒಂತೆ ದೊಂಬು ಕಮ್ಮಿ ಆನಾಗ ರನ್ನಿಂಗ್ ರೇಸ್ ಉಂಡು ಮುಲ್ಪಾರ್ದು. ಮಣ್ಣು ಪೋಂಡಲೆ ಇಂಚು ಬಲ ಇಂಚು ಹಾ ಮಣ್ಣು ಅಲ್ಲೇ ಮಣ್ಣು ಏತ್ ಗುಂಡಿಂಡು ಪೋಡ್ಚಿ ಪೋಡ್ಚಿ ಗುಂಡಿಂಡು. ಮರಿಯಲ್ಲ ನೆಟ್ಟೆ ಪೂರ ಫುಲ್ ನೀರು ಒಂತಿ ಇಪ್ಪುಂಡು ಮಲ್ಲೊಂಜಿ ಮಲ್ಲೊಂಜಿ ಎಂಚಿನೆ ಕೆದು ತಲಕನೆ ಆಪುಂಡು. ಆಂಡಿ ಅಂಕಲ್ನ ಗುಡ್ಡೆ ಸುತ್ತದು ಕೋರೆ ಸುತ್ತದು ನನ ಇಲ್ಲಾಗ ಪೋಂದುಲ್ಲ. ಈ ಗುಡ್ಡೆ ಸುತ್ತಿನ ಕೋರೆ ಸುತ್ತಿನ ನಿಕ್ಲೆಗ್ಲ ಮಸ್ತ್ ಇಷ್ಟ ಆದಿಪ್ಪು ನಿಕ್ಲೆಗ್ಲ ಇಂದು ಪೊಸತ್ತು ಪನ್ ಪೊಸತ್ತು ತುಯ್ಯರೆ ತಿಕ್ಕಿನಿ ಆದಿಪ್ಪು ಪಂದಿಯಾನ್ ಎನ್ನುವೆ. ಇಡೆ ಮುಟ್ಟ ವೀಡಿಯೋ ತೂವೊಂದು ಬತ್ತಾರೆ ವೀಡಿಯೋ ತೂದು ಅಂಚನೆ ಪೋಡ್ಚಿ. ಈ ವಿಡಿಯೋ ನಿಕ್ಲೆಗ್ ಖಂಡಿತ ಇಷ್ಟ ಆದಿಪ್ಪು ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಪೊಸಬೆರ್ ಆದಿತ್ತನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ ತಿಕ್ಕಗ ನಾನೊಂಜಿ ವೀಡಿಯೋಡು ಅಡೆ ಮುಟ್ಟ. Be happy, take care, bye bye.